ಈ ಕೃಷ್ಣನೊಟ್ಟಿಗೆ ದಾಯ ಉಂಟಿದೆ ಬಂಡ ಏಕಾಂಗಿ ಅದು ಸರ್ವಾಧಿಕಾರಿ ಅದಲ್ಪ ಬೇಲಮಂತ ಇರುತ್ತೆ ಅಲ್ಪ ಅವು ಯಾನು ಮೆಚ್ಚುಗೆ ಬಿಡೋದು ಯಾನು ಅಲ್ಪ ಅದನ್ನೊಟ್ಟಿಗೆ ಉಂಟುನೆ ತಂದೆ ಬೊಕ್ಕ ವಾಲ ಹಬ್ಬಗಳು ಉಂಟುನೆ ಹತ್ತು ಯಾನು ಹುಂಜಿ ಅದಕ್ಕೆ ಅದನ್ನ ಕೈತಲ್ದು ಪ್ರಸಾದ ಸಮೇತ ಅಂದಿದ್ದಿಜ್ಜಿ ಯಾನು ಕೊಂಡಾನ ಕ್ಷೇತ್ರದ ಬಗ್ಗೆ ಅವಡು ಇವತ್ತಿನ ಬೇತೆ ಕ್ಷೇತ್ರದ ಬಗ್ಗೆ ಅವಡು ಪಾತೇರ್ನಾಥ್ ಮಲ್ಲ ಜನ ಹತ್ತಿಜ್ಜಿ ಆಂಡ ಮುರಾಣಿ ನಮ್ಮ ಕೊಂಡಾನೋಡಾಯನ ಘಟನೆದ ಬಗ್ಗೆ ಒಂಚೂರು ಎಂಕ್ ಬೇಜಾರುಂಡು ಮಸ್ತ್ ಬೇಜಾರುಂಡು ಪಂಡ ಯಾನು ಕೊಂಡಾನದ ಮಸ್ತ್ ಅಭಿಮಾನಿ ಮಸ್ತ್ ಕೊಂಡಾನದ ಕ್ಷೇತ್ರಡು ಮಸ್ತ್ ಯಾನು ಬಿಂತಿನೇ ಇಡೀ ಕೊಂಡಾನ ಕ್ಷೇತ್ರ ಜಗತ್ತು ತುಜ್ಪಾಯರ ಅಕ್ಕಲ ಬಗ್ಗೆ ಎತ್ತಿರಂಡ ಯಾನು ಮನ್ಪಾದನೆ ಆ ಮೂಜಿ ದ್ವಾರನ ಎನ್ನ ಕೈಟ್ ಮಲ್ಪಾಯರ ಸತ್ಯೋಲು ಮಗ ಆ ಸತ್ಯೋಲು ಕಾಂಡೆ ಬೈಯಾಡು ಸುಗಿಪನ ಮನುಷ್ಯಾನೆ ಅಂಚ ಮುರಂದ ದಿನಟ್ಟು ಈ ನಮ್ಮ ವ್ಯವಸ್ಥಾಪನಾ ಸಮಿತಿದ ಕೃಷ್ಣನ್ನೇ ಪೋದು ಕೃಷ್ಣನ ನಕ್ಲಿ ತಂತ್ರಿ ನಕ್ಲಿ ಪೂರ ಸೇರ್ದು ಗಂಗಾಧರ ಶಾಂತಿ ನಕ್ಲಿಗೆ ವೀಲ್ಯ ಕೊರಿಯರ್ಬೋದು ವೀಲ್ಯ ಕೊರಿಯರು ಆ ಅಲ್ಪ ಗಂಗಾಧರ ಶಾಂತಿ ನಕ್ಲಿ ಮುಲು ಬ್ರಹ್ಮಕಲಸ ಮಲ್ಪೇರ ಪಂಡೇರು ಗರಡಿದ ಬ್ರಹ್ಮಕಲಸ ಮಲ್ಪೇರ ಪಂಡೇರು ಅಂಚ ಆರು ಪಂಡ ಇಡೀ ನಮ್ಮ ಎಂಗ್ಲ ಬಿಲ್ಲವ ಸಮಾಜ ಒಂಜಿ ತಂತ್ರಿ ಪಂಡ ಆರು ಭಾರಿ ಅಡ್ಡ ಜನ ಆರು ಅಂಚ ಆರೇನು ಪೂರ ಲೆಪ್ಡೇನಲ್ಲ ಇಂಗ್ಲಿಗೆ ಖುಷಿ ಉಂಟು ಅನೆ ಈ ಜಾತಿದ ಬಗ್ಗೆ ಪಾತ್ರೆಯನ್ನು ಹತ್ತು ಅನ್ನ ಇಂಗ್ಲಿಗೆ ಇಡೀ ನಮ್ಮ ಸಮಾಜ ಕೊಂಚ ಅವಮಾನದ ಬಗ್ಗೆ ಪಾತೇನು ಬಂಡ ಮುರಂದ ಘಟನೆಯನ್ನು ದಾದಮಂತ ಮಲ್ತೇರು ಬಂಡ ಮುಲ್ಪ ಅಕ್ಲಿನ ಲೆತ್ತದ ಪೂರ ಪುರ್ಲುಡ್ ಲೆತ್ತಂದಿರಾಂಡ ಎದುರು ಅಕ್ಲಿನ ಆ ತಂತ್ರಿನ ಅಕ್ಲಿನ ಎದುಕೊಂಡ ಜನನೇ ಇದ್ದಾನಲ್ಪ ಎದುಕೊಂದಲ್ಲ ಇದ್ದೀರ ಆಂಡ ಬತ್ತೀರಲ್ಪ ಅಕ್ಲಿನ ಕೆಲಸದಾದೊಂಡ ಇನ್ನು ಮನ್ಪೆರೆ ಅಕ್ಲಿ ಪೂರ ತಯಾರಿ ಮಲ್ತೇರಿ ಮಂಡಲ ಪಾಡಿಯರು ಸುತ್ತಿಗೆದಿಯೇರಿ ಪೂರ ಆಯ್ತಾ ಚರ್ವಪುರ ಮಲ್ತೇರಿ ಐನು ಪೂರ ಆತ ಪೂರ ಮಂತದ ಪೂಜೆಗೆ ರೆಡಿ ಮಲ್ಪನಾಗ ಈ ನಮ್ಮ ಕ್ಷೇತ್ರದ ತಂತ್ರಿದಾರು ದಾದನಾರಿಗೆ ಬಿಡ್ಚಾಂದನ ಪಂಡೇರು ಬೇಜಾರ್ಡು ಮಂತೇರು ಮಸ್ತ್ ಪಾತೀರಿಯರ ಅರ್ಧ ಅನಿ ಯಾನು ಇಲ್ಲಲಿತ್ತೆ ಮುಖಂಡ ರಗಡ ಊಲ ಬುಡ್ಚಿ ಬಂಡದು ಯಾನು ಎನ್ನ ಇಲ್ಲಲಿತ್ತೆ ಅನು ವಿಷಯಗಳ ಪೂಪುನ ಬುಡ್ಚಿ ಬಂದು ಅಂಚ ಅನಾಗ ಇಂದ ಬತ್ತನ ಪಂಡೇರು ಅಂಚ ಪೋದು ಪಾತ್ರೆ ನಾಂಡೀರು ಅಂಚ ತಿಂಚ ಪಂಡದನಾಗ ಯಾನ ಇನ್ನು ಮಲ್ತೆ ಪ್ರತಿಭಟನೆ ಮಲ್ತೆ ಅಲ್ಪ ಪಂಡ ಇಂಚ ಮನ್ಪೆರ ಬಲ್ಲಿತ್ತು ಆದರೆ ಯಾನು ಪೂರ್ಣಾಗ ಹಾಕಲು ಎಂಗ್ಲ ಶಾಂತಿನ ಹಾಕಲು ಪೂರ ಲೆಕ್ಕದ ಬೋದು ಆತಂದು ಆತು ಇಡೀ ಸಮಾಜ ಅವಮಾನ ಅಂಡಲ್ಲ ಆ ಅವಮಾನ ಏನ ಆನಿ ಗಲಾಟೆ ಏನ ಪೂರ ಇಡೀ ಎಂಕ್ನ ನೇಕ ಗೊತ್ತಾದ ಮಸ್ತ್ ಜನ ಫೋನ್ ಮಂತೀರಿ ಎಂಕ್ಲ ಮುಲ್ಪ ಬರ್ತದ ಪ್ರತಿಭಟನೆ ಅನ್ಪೆರ ಬರೋಡ ಅಂಚ ಮನ್ಪೆರ ಬರೋಡ ಇಂಚ ಮನ್ಪೆರ ಬರೋಡ ಅಂದು ಯಾನೆನ್ನ ಕೊಂಡಾನದ ನಮ್ಮ ಮನ್ನದ ಮಿತ್ತಿನ ಭಕ್ತಿಡು ಯಾನು ಏರೇನ ಇಡೆ ಬರೋಚಿ ನಿಕ್ಕಲು ನಮ್ಮ ಕೈ ಮುಗಿದ್ದು ನಮ್ಮ ಮಲ್ಪುಗ ಐಕ್ ಊರ್ತಿನ ಪರಿಹಾರ ನಕ್ಲಿ ನಾಡು ನೀರು ಬಂದು ಯಾನು ಐನು ಪೂರ ಉಂತ ಯಾನು ಮುಖ ಯಾನು ಮಲ್ಲ ಲೀಡರ್ ನಕ್ಲೆಲ್ಲ ಎಂಗ್ಲ ಲೀಡರ್ ನಕ್ಲೆಲ್ಲ ಪನಿಯರ ಗೊತ್ತಿಜ್ ಯಾನು ಆ ವಿಷಯನ ಪಂಡ ಬತ್ತಿ ಎಂಕಿ ಫೋನ್ ಮಂತೀರಿ ಎನ್ನ ಇಲ್ಲಡು ಸಾಧಾರಣ ಸಿ ಕ್ಯಾಮರಾ ಉಂಟು ಐಟು ಜನ ಬೈದಿರಿಂದ ನಿಕ್ಲಿ ಬಂಡ ದೆತ್ಪುಲೇಟ್ ಆತು ಜನ ಬೈದಿರು ನಮ್ಮೆಲ್ಲರೂ ಬತ್ತದ ಅಲ್ಪ ಬತ್ತದ ಪೂರ ಇಂಚ ಐಕ್ ವ್ಯವಸ್ಥೆ ಬಂಡ ಮಲ್ಪುಗ ತಂತ್ರಿದಾರನ ಇಲ್ಲದಪ್ಪ ಬಂಡ ಪ್ರತಿಭಟನೆ ಮಲ್ಪುಗ ಅದನ್ನ ದೇವಸ್ಥಾನದಲ್ಪ ಪ್ರತಿಭಟನೆ ಮಲ್ಪುಗ ಮಗ ನಮ್ಮ ಕೊಂಡಾಡು ಮಲ್ಪುಗ ಊಲಾನು ಪೂರೆಕ್ಲ ಯಾನು ಅಡ್ಡ ಬತ್ತೇನು ಪಂಡ ಈಗ ಮಲ್ಪೆರ ಬಿಡ್ಚಿ ಎನ್ನ ದೇವಸ್ಥಾನ ಎನ್ನ ಊರ್ದ ಸತ್ತಿರನ ಅದೇನು ಊರ್ಲ ಮಲ್ಪನ ಬಿಡ್ಚಿ ಬಂದದ್ದು ಯಾನು ಮಸ್ತ್ ಏನು ತಡೆತೊಂದು ಆ ಬೇನೇನು ಪೂರ ಎಂಕ್ಲೆ ಆ ತಂತ್ರಿದಾರ್ಲ ಆ ರೇತು ಬುಲ್ತೇರು ಪಂಡ ಇಡೀ ಎಂಕ್ಲೆಗೆ ಆತು ಇಡೀ ಊರಿಗೂ ನಮ್ಮ ಗ್ರಾಮಗೆ ಶಾಪವು ಒಂಡೆ ಒಂಜಿ ಯಾನ್ಲಂಜಿ ಪೂರೆಲ್ಲ ಅಪ್ಪನ ಬಂದಿದ್ದು ಬಂದಂಗೆ ಪೂರೆಲ್ಲ ಪಾಂಡಿತ್ಯ ಕಲ್ತದ್ದು ಬರ್ಪೂಜೇರಿ ಅಂಡ ಆ ಎಂಗ್ಲೆ ಕಲ್ತಿನ ವಿದ್ಯತೆ ಯಾನ್ ಮೇಸ್ತ್ರಿ ಅವಡಲ್ಲ ಒಂಜಿ ಬುಕ್ಕುಂಜಿ ಮೇಸ್ತ್ರಿನೊಟ್ಟಿಗೆ ಪೋದೆ ಯಾನ್ ಮೇಸ್ತ್ರಿ ಹತ್ತನೆ ಯಾನು ಡೈರೆಕ್ಟ್ ಏನು ಅಮ್ಮನಿ ಕಲ್ಪದ ಜನ ಮೇಸ್ತ್ರಿ ಹತ್ಯಾನು ಅಂಚ ಪೂರ ಈ ಬೇಲೆನ ಮನ್ಪೊಡಲ್ಲ ಹಾಕ್ಲಿತ್ತೆ ಪಾಂಡಿತ್ಯ ಕಲ್ಪನಾಗಲ್ಲ ಆರು ಮಿತ್ತ ಜಾತಾರು ಮಂತಿನ ಪಾಂಡಿತ್ಯ ಎಲ್ಲ ಒಂಜಿ ತೀರ್ಥ ಜಾತನ ಓದಿನ ಅಕ್ಷರ ಒಂಜಿ ಆ ಅಕ್ಷರ ಒಂಜಿ ಅನ್ನಲ್ಲ ಮುಖ ಮುಕ್ಲಿ ದಾದ ಮುಕ್ಳ ಬೇಜಾರಾತಂದು ಗೊತ್ತುಜ್ಜಿ ಅನ್ನ ಮಸ್ತ್ ಬಂಡ ಮಸ್ತ್ ಭಾರಿ ಬೇಜಾರದ ಸಂಗತಿ ಬಂಡ ನಮ್ಮ ಇಡೀ ಊರು ಬೇಜಾರು ಒಂದು ಪೂರೆಲ್ಲ ನೀನು ತೆರೀದು ನೀನು ದಾದಾನ ನೀನು ಮಲ್ಪೋಡು ನಮ್ಮ ಎಲ್ಲದ ಜೋಕುಲಿಗೆ ನೀವು ಶಾಪ ಇರಬಲ್ಲಿ ಈ ಗ್ರಾಮಗೂ ಶಾಪ ಇರಬಲ್ಲಿ ವಿನಂತಿ ಯಾನು ಏರಿಯಲ್ನ ಟಾರ್ಗೆಟ್ಲ ಮಲ್ಪುಜ್ಜಿ ಏನು ಏರಿಯಲ್ನ ಮಲ್ಪುಜ್ಜಿ ಎನ್ನ ಕೊಂಡಂದ ಸತ್ಯ ನಿಮಿತ್ತು ಈಗ ಮಸ್ತ್ ನಂಬಿಕೆ ಬಂಡ ಮಸ್ತ್ ನಂಬಿಕೆ ಎನ್ನ ಮೂಜಿ ದ್ವಾರ ಮನ್ಪದಿರಿ ಅನ್ ಕಲ್ಲು ಕೆತ್ತು ನಾಯಿ ಬೀಡಿ ಕಟ್ಟು ನಾಯದ ಒಂಜಿ ದ್ವಾರ ಮನ್ಪದಿರಿ ಫಸ್ಟ್ ದ್ವಾರನು ಕೊಂಡಾನದ ಫಸ್ಟ್ ದ್ವಾರ ಮಂತದ್ದು ಇಡೀ ಕೊಂಡಾನ ಕ್ಷೇತ್ರವನ್ನು ಪೊಲೀಸ್ ಸ್ಟೇಷನ್ ಪೋತಿಲ್ಲ ಫಸ್ಟ್ ಗ್ಯಾನಿ ಅವು ಯಾನು ಇಡೀ ಊರ್ದಾಗ್ಲ ಬಂಡ ಪನ್ಪೆ ದಯ ಬಂಡ ಆ ದ್ವಾರ ನವೋದಯ ಫ್ರೆಂಡ್ ಸರ್ಕಲ್ ಪನ್ಪ ಕುದಾರಿತ್ತು ಐನ ಏನು ದೆಪ್ಪುಡು ಬಂದನಾಗ ತಲವಾರು 11 ಬತ್ತಿತ್ತೀರಿ 13 ತಾರೀಕು ಸೊನ್ಪತ್ತೊಂಜಿನ ಸೈಡ್ ಅಪ್ಪಾಗ ಅವೇ ಆ ದಿನನೇ ಅನ್ಬೋದು ಸ್ಟೇಷನ್ ಬೋದು ಕಂಪ್ಲೇಂಟ್ ಕೊಡ್ದ ಪುದರ್ ಮಾಜಾದ್ ಹೊಸತ್ ಪಾಯಿಂಟ್ ಮಲ್ಪ ಮನುಷ್ಯನು ಅಪ್ಪಾಗ ಮುಕ್ಕಲು ಪೂರೆಲ್ಲ ನೇಮದಲ್ಪ ಬಂಡೇರು ಈ ಏನು ಕೊಂಡಾನು ಸ್ಟೇಷನ್ ಲೆತ್ತ ಅಂಚೆ ಇಂಚೆ ಲೆತ್ತ ಬಂದು ಪೂರ ದಡ ಪೋದು ದೈವಸ್ಥಾನ ನೋಡ್ಬೋದು
ಅಡ್ಡ ಬುರಿಯರು ಅಪ್ಪ ಯಾನ್ ವೈದ್ಯನ ಹತ್ರ ಬಂದೆ ಮುಕ್ಕುಲ್ಲೆಕ್ಕ ಅಡ್ಡ ಬುರ್ರಿ ಎಂಗ್ ತೀರುಜ್ಜಿ ಯಾನ್ ಎನ್ನ ರೀತಿ ಯಾನ್ ಪ್ರಾರ್ಥನೆ ಅನ್ಪೆ ನಿಕ್ಲೇನು ಯಾನ್ ನಿಕ್ಲೇನ್ ಲೈದೆ ಎನ್ನ ದ್ವಾರದಡೆ ನಿಕ್ಲೇನ್ ಮುಜ್ಜನ ಲೈದೆ ನಿಕ್ಲೇನು ನಿಕ್ಲೆ ಪ್ರಾರ್ಥನೆ ಮಂತೆ ಯಾನು ಸ್ಟೇಷನ್ ಹೋಗ್ತೀನಿ ಎನ್ಕ ಐದು ಬಕ್ಕನ ಪೂರಾ ಮಟ್ಟಲ್ಲ ಕೆಲವು ಚಿತ್ರಹಿಂಸೆ ಕೊರಿಯರಲ್ಪ ಈ ಎಂಕೊಂಜಿ ನಮ್ಮ ಆ ದ್ವಾರ ಫಸ್ಟ್ ದ್ವಾರ ಅಂದಾಗ 35,000 ರೂಪಾಯಿ ಅಪ್ಪಗ 14 ಗಾಂಭೀರ್ ಕೊರ್ಪೆ ಬಂದಿತ್ತೀರಿ ಐನು ಉಂತ ನಮ್ಮ ಮಕ್ಳಿ ನಮ್ಮ ಕೊಂಡಂದ ಗುರುಕಾರ ದಕ್ಲಿ ರಾಮ ಪೂಜಾರ್ ನಮಗೆ ಅಂಚಮಂತದ್ದು ಇಂಚಮಂತಿ ಹುರಚ್ಚಿ ಬಂದು ಮಲ್ಲತ್ತು ಎನ್ನ ಮಗೆ ಎಲ್ಲಿಯ ಸಾಗರ್ನ ಆಗ ಒಂದು 10-16 ಉಂಗಿಲ್ಲ ತೆಗೆದಿತ್ತು ಬರ್ತ್ಡೇ ಪ್ರಾರ್ಥನ ಆ ಬಂಗಾರನು ಬಕೊಂಜಿ ಎನ್ನೊಂದು ಫ್ರೆಂಡ್ ಇತ್ತು ಜಯಂತಿ ಬಂದು ಆಯನ ಬಡಿದ ನಕ್ಲೀಸನ್ ಬರ್ಕೊಂಡು ಮಾರ್ದು ಆ ಸಾಲ ತಂದ ಆ ದ್ವಾರದ ಸಾಲ ತಂದದೆ ಆಯನ ಮೂಜಿ ದ್ವಾರ ಮನ್ಪನಾಗಲಿ ಮೂಜಿ ದ್ವಾರ ಮಸ್ತ್ ಚಿತ್ರಹಿಂಸೆ ಬರ್ತೀರಿ ₹1 ನನಗೆ ಏರ್ಲ ಇಂಕ ಎಲ್ಪ್ ಮಂತ್ ನಕ್ಲಜ್ಜೇರಿ ನೀವು ಮುಟ್ಟ ಯಾನ್ ಮಂತಲ್ ಯಾನ್ ಕೇಂದ್ರ ಅಜ್ಜಿ ಎಲ್ಪ್ ಮಂತ್ ನಕ್ಲಜ್ಜಿ ಬೀರಿದ ದ್ವಾರ ಮೂಜಿ ಜನ ಗೊಬ್ಬದೇರಿ ಮೂಜಿ ಜನ ಹಿಂಗೆ ಕೊಂಡಂದ ಮೊನ್ನೆ ಬಗೆತಿ ಜಕ್ಲಿಗೆ ದೇವ್ರದೇಟು ಅಕ್ಕಲಿ ಊರು ಬಿಡ್ತು ಬರ್ತೀರಿ ಎಂಕ್ ಯಾನ್ ಬೀಡಿ ಕಟ್ಟಣ ಯಾನ ನಿಕ್ಕಲ್ನ ಟಿವಿದ ಎದುರು ಬರ್ತದೆ ಪಾತೆ ನಡೆ ಮುಟ್ಟ ಮಲ್ತೀರಿ ಎನ್ನ ಸತ್ಯೋಡು ಅವು ಮಸ್ತ್ ಎಂಕ್ ಖುಷಿ ಉಂಟು ಯಾನ್ ಆತ್ಮಲ್ಲ ಜನ ಆತಿಜ್ಜಿ ಜನ ಆಪುಲ್ನ ಅಜ್ಜಿ ಎನ್ನ ಸತ್ಯನ ಎದುರು ಯಾನ್ ಬಾಲೇನೆ ಯಾನ್ ಅಕ್ಕಲ ಚಾಕಿರ್ದೇನೆ ನನ್ನಲ್ಲ ಎನ್ನ ಸತ್ಯನ ಪೂರ್ಣಾಗ ಬನ್ನಾಗ ಸುಗಿಪ್ನ ಮನುಷ್ಯನು ಬುಕ್ ಏನಾರ್ದು ಆಲ್ತ ಕ್ಷೇತ್ರ ದಾದಾನ ತಪ್ಪಾದಿತ್ತು ನಂಡ ಯಾನು ಸಾರ್ವಜನಿಕವಾದ ಕ್ಷಮಕೇನು ತಪ್ಪಾತಿ ಬಂಡ ಯಾನು ಮೂಜಿ ದ್ವಾರ ಮಲ್ಪನಾಗಲ್ಲ ಎನ್ನ ಶ್ರಮ ಪಾಡ್ದೇನು ಎನ್ನ ಕೈಟಿತ್ತೇನು ಎನ್ನ ದಾದ ಎಂಕ ಆ ಸತ್ಯರು ಕೊಡ್ತೇರೆ ಎನ್ನ ನೀಕು ಸಂದಾಯಿತ ಮಲ್ತೆ ಅಪ್ಪಗ ಈ ಮುರಾಣಿ ಮಲ್ತೀನಿ ಎನ್ನ ಊಡ್ದಾಕ್ಲಾವಾಡು ಮುರಾಣಿ ಅಂತ ನಮ್ಮ ಮಾಗನದ ಐಟು ಏನು ಗ್ರೂಪ್ ಉಡಲ್ಲೇನು ಆಂಡಂದೇಟು ಇಂಜಿ ನಾಲ್ಕನ ಮೀಟಿಂಗ್ ಪೋತಿಜಿನಿ ಮುಟ್ಟ ಅಡ ಪೂರೆಲ್ಲ ಪಾತಿರ್ನ ಕೇಂದ್ರೇನು ಆಂಡ ಇಂಕಿಲ್ನ ಶಾಂತಿನಾಗ್ಲೇನು ಪಿದಾಯಿ ಪಾಡಿನದ ಬಗ್ಗೆ ಏರ್ಲ ಪಾತಿರ್ಜಿರು ಭಾರಿ ಮಲ್ಲ ಬೇಜಾರಂಡು ದಾಯಿ ಪಾತಿರ್ಜಿದ್ರೆ ಗೊತ್ತಿಜ್ಜಿ ಅಪ್ಪಗ ಅಕ್ಲ ಹತ್ತು ಕೀಲು ಮನುಷ್ಯರ ಅಂದು ಹಿಂಗೊಂದು ಉತ್ತರ ಕೊರಡಾತಿ ಪೂರೆಲ್ಲ ಆರು ಕ್ರಿಸ್ಟನ್ನೇ ದಾದ ಮಲ್ತಿರಿಂದ ಗೊತ್ತಿಜ್ಜಿ ಕ್ರಿಸ್ಟನ್ನೇ ಆ ತಂತ್ರಿನ ಬಗ್ಗೆ ದಾದ ಮಲ್ ತೊಂದರ್ಲಿರಿಂದ ಗೊತ್ತಿಜ್ಜಿ ಆಂಡ ಆರು ಮನ್ಪನ ಸರಿಯ ಅಕ್ಲ ಮನ್ಪನ ಸರಿಯ ಅಂತ ಗೊತ್ತಿಜ್ಜಿ ಆಂಡ ಪೂರೇ ಇಲ್ಲ ಈ ಕೃಷ್ಣನೊಟ್ಟಿಗೆ ಅನ್ ದಾಯ ಉಂಟಿದೆ ಬಂಡ ಏಕಾಂಗಿ ಅದು ಸರ್ವಾಧಿಕಾರಿ ಅದಲ್ಪ ಬೇಲೆ ಮಂತಿರತ್ತೆ ಅಲ್ಪ ಅವು ಯಾನ್ ಮೆಚ್ಚಿಗೆ ಬಿಡದು ಯಾನ್ ಅಲ್ಪ ಅದನ್ನೊಟ್ಟಿಗೆ ಉಂತುನೆ ತಂದೆ ಬೊಕ್ಕ ವಾಲ ಹಬ್ಬಗಳು ಉಂತುನೆ ಹತ್ತು ಯಾನ್ ಹುಂಜಿ ಅಡೆಗೆ ಅನ್ನ ಕೈತಲ್ದು ಪ್ರಸಾದ ಸಮೇತ ಯಾನ್ ದೆತೊಂದಿಜ್ಜಿ ಎನ್ನ ಕೈಟಿ ಎತ್ತಿದ್ದು ನಾರು ನಮ್ಮ ಕುರುಂಬೆ ಬಂದು ದೆತೊಂದಿರಾರು ಅವು ಯಾನ ಆ ಕ್ಷೇತ್ರ ಒಪ್ಪಿಸದೆ ಯಾನು ಬೊಕ್ಕ ಯಾನ್ ಅರ್ನಂಜಿ ಮಲ್ಲ ನೆಕ್ ಆರು ಕುದರ್ ಕೊರ್ಪಿರೆಂಕ್ ಆಂಡ ಅರ್ನೊಟ್ಟಿಗೆ ಆರು ಮನ್ಪ ಬೇಲೆಗ್ ಯಾನ್ ನಲ್ಲ ಉಳ್ಳೆ ಅರ್ನೊಟ್ಟಿಗೆ ಪಂಡ ಆರು ಎನ್ಲೆಕ್ಕನಿ ಯಾನ್ಲ ಏರಿಯನ್ನ ಒಂಜಿ ಯಾನೊಂಜಿ ರಡ್ಡು ಸ್ವಂತವಾದ ರಡ್ಡು ಒಂದು ಕಟ್ಟಾಯಿನಿ ಮಂದಿರ ಕಟ್ಟಾಯಿನಿ ಸಾಯಿ ಮಂದಿರ ಕಟ್ಟಾಯಿನಿ ಅಯ್ಯಪ್ಪ ಮಂದಿರ ಕಟ್ಟಾಯಿನಿ ಎನ್ನ ಯಾನ್ ಬೆಂತ ಇಟ್ಟು ಅಂಚೆ ಅಲ್ಪ ಒಂಜಿ ನಮ್ಮ ಮೋಂಟುಗೋರಿ ಒಂಜಿ ಹನುಮಂತನ ದೇವಸ್ಥಾನ ಕಟ್ಟದೆ ಅಬ್ಬಂಜೆರಡು ಗೋಪಾಲಕೃಷ್ಣ ಮಂದಿರ ಕಟ್ಟದೆ ಅವು ಪೂರ ಯಾನ್ ಕಟ್ಟದೆ ಅಂತ ಎಂಡ ದೇವರು ಮನ್ಪದಿರೇನು ಪೂರ ಅಪ್ಪಗ ನೀನು ಪೂರ ನಮ್ಮ ತಿರಿದ್ದು ಜನಕುಲು ಈ ಆ ಪಾಪದಕ್ಲೆ ಮಂತಿನ ಅನ್ಯನು ನಮ್ಮ ಗ್ರಾಮಸ್ಥರು ಪೂರಿಲ್ಲ ಎನ್ನೊಂದು ಗ್ರಾಮಸ್ಥರ ವಿನಂತಿ ಗ್ರಾಮಸ್ಥರು ಪೂರ ಸೇರಿದಾಕ್ಲೆ ತರ್ಪವನಂಜನ ವ್ಯವಸ್ಥೆ ಮಲ್ಪೋಡು ತರ್ಪವನಂಜನ ಪಂದ್ಯರಿಗೆ ಅಲ್ಪ ಇಂಜನ ಮಂಡ ಅಲ್ಪ ಬತ್ತಾರು ತೀರ್ಥ ಮೈತ್ರಿ ಪೋಂಡೆ ಅವು ಬಂದು ಅಂಚಿನ ಯಾನ್ ಡೈರೆಕ್ಟ್ ಬಂತೆ ಶಾಂತಿ ಭಟ್ರ ಬಂತೆ ನಿಕ್ಲ ಅಂಚ ಎಂಚ ಗೌರವ ಕೊಡ್ದಿಲ್ಲ ಪೂರ ಆ ಗೌರವ ಭಕ್ತನ ಮಾತ್ರ ವಿದ್ಯುಂದ ನಿಕ್ಲಿಗೆಲ್ಲ ಕೊಟ್ಟಿಚಾನೆ ನಿಕ್ಲಿ ಸಾಪದಿವಿ ನಿಕ್ಲ ದಾದಾನ ಒಂಜಿ ಕಾಸ್ತಾ ಸೇಪುದು ಮಲ್ತಾರ್ದಂಡ ನಿಕ್ಲೆಲ್ಲ ನಾರಾಯಣ ಗುರು ಬುಡಾಯರು ಬಂದು ಯಾನ್ ಬಂತೇವೆ ಅಕ್ಕಲ್ದನೆ ಬಂತೇನು ನಿಕ್ಲಿ ಎಂಚ ಗೌರವ ಅಕ್ಲಿನ ನಮ್ಮ ಪೂರೆಲ್ಲ ಸೇರಿದು ಯಾನ ಬರ್ತೇನೆ ಪೂರೆಲ್ಲ ಸೇರ್ದೆ ನಮ್ಮ ಗೌರವ ಲೆತ್ತದು ದಾದನ ಮಾಡ ತಪ್ಪಾತ್ರೇನು ಅಕ್ಲ ಕ್ಷಮೆಗೆ ಮಲ್ಲತ್ ಅಕ್ಲತ್ ಮಲ್ಲತ್ ನಮ್ಮ ಸತ್ತಿರ ಕ್ಷಮೆಗೆ ಎಂಗ್ಲಿಂಜಿ ತಪ್ಪು ಮಾಡ್ತದ ಅಕ್ಲಿಗೆ ಒಂಜಿ ಪ್ರಸಾದ ಕೊರ್ಕದು ಎತ್ತದ ಅಕ್ಲಿಗೆ ಬೋಡ್ತಿನ ಗೌರವ ಕೊರ್ಕ ನಮ್ಮಲ್ಲಿ ಎತ್ತದ ಪೂರೆಲ್ಲ ಊರ್ದಾಗ ಪೂರೆಲ್ಲ ಎತ್ತದು ಏನು ಗೌರವ ಕೊಡ್ ಬಂದು ನಟ್ಟೋನೆ ಆತೆ ನಟ್ಟು